ಇಂಜಿನಿಯರ್ ನಕ್ಲಪ್ಪ ಫಾಲ್ಟ್. ಅಂದ್. ಇಂಜಿನಿಯರ್ ನಕ್ಲು ಕರೆಕ್ಟ್ ಆದ್ ನೆನ್ ತೂವೊಂದು ತೂಲೆ ಧೂಳುಗು ಎದುರುಡು ದಾಲ ತೋಜಿ. ತೋಜಿ ಅಂದಲ್ಲ. ಇನ್ನ ಕೆಲವು ಜನ road light ಓಲು. ಪಾಡ್ದು ಬರೊಂದುಲ್ಲೆ. ಹೆಲೋ ಎವ್ರಿ ಒನ್, ಎಂಕ್ಲಿತ್ತೆ ಗೋಲ್ಡನ್ ಟೆಂಪಲ್ ಎದುರುಡುಲ್ಲ. ಬೋರ್ಡ್ ಪಾಡ್ದೇರು, ಮುಲ್ಪ ಬೋರ್ಡ್ ಪಾಡ್ದೇರು. ಉಲೈಡ್ ಕ್ಯಾಮರಾ ಎಲೌಡ್ ಇಜ್ಜಿ, ಮೊಬೈಲ್ ಪೂರ. ಅಂಚಾದ್ ವೀಡಿಯೋ ಮನ್ಪೆರ ಆಂಡ ದೆಪ್ಪುವ. ತುಲೆ, ಒಂದು ಗೋಲ್ಡನ್ ಟೆಂಪಲ್ದ ದ್ವಾರ, ಎಂಟ್ರೆನ್ಸ್. ಬೊಕ ಎಂಟ್ರೆನ್ಸ್ ಫ್ರಂಟ್ ಡೆ ಕಾರ್ ಪಾರ್ಕಿಂಗ್ ಉಂಡು. ತುಲೆ, ಒಂದು ಗೋಲ್ಡನ್ ಟೆಂಪಲ್ದ ಸೈಲೆನ್ಸ್ ಇದೆ. ಎದುರುಡು ಇಂಚಂಡು ತೂಯರೆ. ತುಲೆ, ಮೂಲು ಪಾರ್ಕ್ ಮಾತುಂಡು. ತುಲೆ, ಗೋಲ್ಡನ್ ಟೆಂಪಲ್ ಏತ್ ಶೋಕ್ ತೋಜುಂಡು. ಬಂದ್ ಆತನ. ಭಾರಿ ಶೋಕ್ ಉಂಡು. ಇಂದೆ ತುಲ ಎಂಟ್ರಿ ಇಜ್ಜಿ, ಅಲ್ಪಗೆ ದೇವೇರ್ನ. ತುಲೆ, ಒಂದೇ ತೋಲ ಇಡು, ಒಂದೇ ತುಲ ಇಡು ಪೋಯರೆ. ಮಸ್ತ್ ಶೋಕ್ ಉಂಡು ಟೆಂಪಲ್. ಮುಲ್ಪ ಚಪ್ಪಲ್ ಪೂರ ಮೂಲ್ದಿಯೆರೆ. ತುಲೆ, ಒಂಜಿ ಎಲ್ಯ ಪಾರ್ಕ್ಲ ಉಂಡು ಕುಲ್ಲೆರೆ. ಒಂದು ಮುಲ್ಪ ದೇವಸ್ಥಾನದ ಉಲೈ ಪೋಯೆರೆ. ತುಲೆ, ಒಂದು ಗೋಲ್ಡನ್ ಟೆಂಪಲ್ ಉಲೈ ಪೂಜೆ ಪೂರ ಒಂದೇ ತುಲೈ ಇಡು. ಎಸ್, ಎಂಕಲ್ ಉಲಾಯಿಪುರ ಪೋದು ಬತ್ತ. ಉಲಾಯಿಡ್ ಕ್ಯಾಮರಾ, ಫೋಟೋ ಪೂರ ಅಲೌಡ್ ಉಂಡು. ಅಕ್ಕಲ್ನ ಪ್ರೇಯರ್ ಆವೊಂದಿತ್ತುಂಡು. ಅಂಚ ಇತ್ತಲ ಆವೊಂದುಂಡು ಪ್ರೇಯರ್. ನನ್ನ ಎಂಕಲ್ ಒಂಚೂರು ದುಂಬು ಪೋದು ಒಂಚೂರು ಶಾಪಿಂಗ್. ಭಾರಿ ಶೋಕ್ ಉಂಡು. ಲಾಸ್ಟ್ ಟೈಮ್ ಬತ್ತದುಪ್ಪುನಾಗ ಉಲಾಯಿಡ್ ಪೋಯರ ಆಯ್ಜಿ. ಈ ಸಲ ಪೋಯರ ತಿಕ್ಕಂಡು, ಮಸ್ತ್ ಖುಷಿ ಆಂಡ್. ಅಕಲ್ನ ಪ್ರೇಯರ್ ಮಾತ ಭಾರಿ ಸೈಲೆಂಟ್ ಅದು. ಒಂಜೇ ಒಂಜಿ ದಾಲ ಉಂದು ಇಜ್ಜತೆ, ಸೌಂಡ್ ಪೂರ ಆತ್ ಸೈಲೆಂಟ್ ಅದು. ಅಕಲ್ನ ಪ್ರೇಯರ್ ಭಾರಿ ಖುಷಿ ಆಪುಂಡು ಕೇನರೆ. ಏರಾಂಡ ವಿಸಿಟ್ ಮಂತಿಜ್ಜಿಂಡ ವಿಸಿಟ್ ಮನ್ಪುಲೆ ಮೂಲು ಬತ್ತದು. ತುಲೆ, ಎಂಕ್ಲಿತ್ತೆ ಒಂಜಿ ಶಾಪಿಂಗ್ ಶಾಪಿಂಗ್ ಸೆಂಟರ್ಗೆ ಬೈದ. ತುಲೆ, ಉಂದೇನು ಉಂದೇನು ಪಂದಿನ ಯಾನ್. ಉಂದೆತ ಡೋರ್ದ ಎದುರುಡು ಪಾಡ್ನ ಮಸ್ತ್ ಎಡ್ಡೆ. ತುಲೆ, ಅವು ಸೌಂಡ್ ಆಪುಂಡು ಗಾಳಿ ಬನ್ನಾಗ. ಎಂಕಲೊಂಜಿ ಎಂಕಲೆ ಆಪಲ್ ಅಂಚನೆ ಯಾನು ಇಂಬೇಡೆ ಆಪಲ ಪನೊಂದುಪ್ಪೆ. ನಮ್ಮ ಓಲ್ ಪೋಪ ಅವ್ಲು ಫುಲ್ ರಶ್ ಉಂದು. ತೂಲೆ, ಮುಲ್ಪ ಏರ್ಲ ಇಜ್ಜಂಡು ಜನ, ಇತ್ತೆ ಫುಲ್ ರಶ್. ಏನ್ ಬಣ್ಣ ಕರೆಕ್ಟ್ ಆತ ರಾಂಗ್? ಅರೆ ಅಂದು ಭಯಂಕರ. ಎಂಕಲ್ ಹೋಟೆಲ್ ಪೋಂಡಲ ಅಂಚನೆ, ಶಾಪಿಂಗ್ ಸೆಂಟರ್ ಪೋಂಡಲ ಅಂಚನೆ. ತೂಲೆ, ಮೊಕುಲು ಪ್ರೇಯರ್ ಪೂರ ಆದ್ ಪೋವೊಂದುಲ್ಲೆರ್. ರಿಟರ್ನ್ ಪೋವೊಂದುಲ್ಲ ದೇವಸ್ಥಾನ ಇರ್ದು, ಗೋಲ್ಡನ್ ಟೆಂಪಲ್ ಇರ್ದು. ಎಂಕ್ಲೈತೆ ಮುಲ್ಪೊಂಜಿ ವನಸ ಗುಂತಾಯ. ಒಂದು ಕೂರ್ಗು ಕೂರ್ಗು ವಿಂಟೇಜ್. ಕೂರ್ಗ್ ವಿಂಟೇಜ್ ರೆಸ್ಟೋರೆಂಟ್. ಮಸ್ತ್ ಶೋಕ್ ಉಂಡು ಎದುರುಡು. ತುಲೆ, I love Coorg. ಎಂಕ್ಲಿತ್ತೆ ಹೋಟೆಲ್ದ ಉಲ ಇಡುಲ್ಲ, ರೆಸ್ಟೋರೆಂಟ್. ಎಂಕ್ಲು ರಡ್ಡ್ ಚಿಕನ್ ತಾಲಿ ಪಂಡ ಹೂ ದಾದ ಬರ್ಪುಂಡು ಐಕು. ವನಸ್ ಬರ್ತದೆ. ವನಸ್ ಚಿಕನ್ ಸಾರು, ಚಿಕನ್ ಸುಕ್ಕ, ಕರ್ಡ್, ಬೊಕ ಬೀಟ್ರೂಟ್ ಕರಿ, ಬೊಕ ಪಾಯಸ ಉಂಡು. ಪಾಯಸ, ರಸಮ್ ಉಂಡು, ವೈಟ್ ರೈಸ್, ಬೊಕ ಒಂದು ಆನಿಯನ್, ಬೊಕ ಅಂಚೆ ಎಂಕಲೊಂಜಿ ವನಸ್ ಮಂತ ತಿಕ್ಕುವ. ಹಪ್ಪಳ. ಇದುಂಡು ವಿದೇಶಿ. ಸೂಪರ್ ಉಂಡು. ಏರಾನೆ ಇಂಚಿ ಗೋಲ್ಡನ್ ಟೆಂಪಲ್ ಪೂರ ಬರೀ ಇತ್ತು ನಾಂಡ ಮುಳ್ಳು ವಿಸಿಟ್ ಮನ್ಪುಲೆ, ಎಡ್ಡೆ ಉಂಡು ಒಣಸ್. ಎಸ್, ಎಂಕಲ್ಲ ವನಸ್ ಪುರಾಂಡ್, ವನಸ್ ಪುರಾಂಡ್. ಎಂಕಂಜಿ ಐಸ್ ಕ್ರೀಮ್ ಲ ತಿಕ್ಕುಂಡು. ಎಂಗ್ಲಿತ್ತ ಪೋಪುನಿ ಸೀದಾ ರಯ್ಯ. ಕುಡ್ಲಾಗ್. ಕುಡ್ಲಾಗ್. ಎಂಗ್ಲಿತ್ತೆ ಸುಳ್ಯ ಕಡತ. ಎಂಗಲ್ ಬೊಕ್ಕ ಕಡೆ ಪಂದಿತ್ತ ಶಾಪ್ ಶಾಪ್ ಪರ್ಚೇಸ್ ಮನ್ಪು ಅಂದ್, ಶಾಪಿಂಗ್ ಮನ್ಪು ಅಂದ್. ದಾದ ಬನ್ನನ ಎಂಕ್ಲೆಗ್ ಅವು ಶಾಪ್ ಮಿಸ್ ಆಂಡ್ ಅಲ್ಪ ಬಂದಾಗ. ಅಂಚದ ಎಂಕಲ್ ದಾಲ ದೆತೊಂದಿಜ ಶಾಪ್ ಡ್ದು. ಬೊಕ್ಕ ಉಂತದಿಜ, ಸೀದಾ ಬತ್ತಿನ ಎಂಕಲ್. ಅಂಚ ಇತ್ತೆ ಸುಳ್ಯ ಸುಳ್ಯ ಕಡತ. ನನ ಏತುಂಡಿ? ನನಲ ಉಂಡು, ಸುಮಾರು ಒನ್ ಅವರ್ ಜಾಸ್ತಿ ಉಂಟು. ಐಕ್ ಯಾನ್ ದಿನೊಡ ಕೇನುನಿ, ಯಾನ್ ಡ್ರೈವ್ ಮನ್ಪೊಡ ಅಂದ್. ಐಕ್ ದಾದ ಪನ್ನಂಡ ದಿನ ಬಂಡೇರು ಒಂದು ಯಾನ್ ಸ್ಟೇರಿಂಗ್ ಪತ್ತುವೆ. ಯಾನ್ ಪಂಡೆ, ಯಾನ್ ಸ್ಟೇರಿಂಗ್ ಪತ್ತುವೆ, ಬೊಕ ಬೊಕ ಬ್ರೇಕ್, ಕ್ಲಚ್, ಬೊಕ ಉಂದು ಪೂರ ಎಂಚಿನ ಗೇರ್ ಪೂರ ಈರ್ ಚೇಂಜ್ ಮನ್ಪುಲೆ ಅಂದ್ ಪಂಡೆ. ಐರ್ದ ಕಾರ್ ಕೇಂಡೇರೆಂಡ ಈ ಪಂಡ ಗಾಡಿ ತೂಪನ ಬಿಟಿ ಬಿಟ್ ನಾ ಪಂಡೆ, ಓಕೆ ಡನ್. ಅಂಚ ನನ್ನ ಯಾನ್ ಗಾಡಿ ಅಂಚ ಇತ್ತೆ ವನಸ್ ಪೂರ ಮಂತದು ವನಸ್ ಮಾತ ಮಂತದು ಒಂಚೂರು ಪಾಯಸ ತಿಂದೆ. ಒಂಚೂರು ನಿದ್ರೆ ಹತ್ತಿಲ್ಲ ಕನೆ. ಪಿರ ದೊಂಬುಲ ಉಂಡು. ಅತ್ತೆ, ನಿದ್ರೆ ಬತ್ತಿಲ್ಲ ಆಪನ್ ಮಾಡ್ಬಿನಿ ಜಪ್ಪು ಜಲ. ಜಪ್ಪುಜಿ ಯಾರು. ಒಂದು ಗಾಡಿ ಆನ್ ಬಿಡ್ಪುನಿ, ಐರ್ದು ಜಾಸ್ತಿ ಗಮನ. ಓ ಓ, ಎದುರು ಬರ್ತಾರೆ, ಎದುರು. ಬ್ರೇಕ್ ಹೊಡ್ಲಿ, ಬ್ರೇಕ್ ಹೊಡ್ಲಿ. ಅದು ಗಾಡಿ ಎದುರು. ಅಂದ್ ಆರು ಬೊಕ ಓಲ ಕೊಡು ತೀನ. ಬೊಕ್ಕ ಇಂಜಾಂಡಲ ಪಾಸ್ ಆಯಿರ ಗೊತ್ತಿಜಿ. ಯಾನ್ ಒಂಚೂರು ಅಂಚಿ ತಿರ್ಗಂಡ ದಾದಾಂಡಿ ಹೊರ ತೂಯರುಂಡು, ಹೊರ ತೂಯರು. ಯಾರು ಏತ್ ಕತ್ತಲೆ ಅಂಡಲ್ಲ, ಯಾರು ಜಪ್ಪುಜಿ ಗಾಡಿ ಇಡು. ಮೊನ್ನೆ ಎಂಕ್ ಒಂಜಿ ಹೆಲ್ಪರ್ ಎಡ್ಡೆ ಉಲ್ಲೆರ್ ಕ್ಲೀನರ್. ಅಂದ್ ಅವು ಕಲ್ಪ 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 ಎಂಕಿತ ಅಭ್ಯಾಸ ಅದು ಓದು ಅಂಚ ಇಂಚ. ಇತ್ತೆ ಮಾತ್ರ ಎಂಕ್ಲು ಬಣ್ಣಗ ಮಾತ್ರ ಫುಲ್ ದೊಂಬು. ಒಂಜಿ ಎಡ್ಡೆ ಅಂಡ್ ಬಸ್ ಅಜ್ಜಿ. ಬಸ್. ದಾಲ ಅಜ್ಜಿ, ಕ್ಲೀನ್ ವೆದರ್ ಮಾತ್ರ. ಅಂಚದೊಂಜಿ ಒಯ್ತದ ಬರ್ರ. ಅದೇ, ಇಂಚಲ ದೊಂಬು ಇತ್ತನಲ್ಲ, ಒಂಥರ ಟಯರ್ಡ್ ಅಪ್ಪುಜ ಗಾಡಿ ಬುಡ್ನಾಗ? ಜಿಂಜ ದಾಲ ದೊಂಬು ಜಾಂಡ. ದಾದ ಬನ್ನಡ ಇಂಚ ಗಾಡಿ ಬುಡ್ನಾಗ ಅವು ದೊಂಬು ಕಣ್ಣಡೆ ಅಡ್ಡ ಹೋಗ್ಬೋದು, ಇಂಚ ನಿದ್ರೆ ಹತ್ತಿಲ್ಲ. ನಿದ್ರೆ ಬರ್ಪ ಜೀರುಲ್ಲಾರ್ದ ಕೈತಲ್. ಅಂದವೇ. ಪಾತೆರ್ನಾಗ ನಿದ್ರೆ ಉಳ್ಳ ಎಲಟ್ ಅದುಲ್ಲ. ಇತ್ತೆ ಅಕಸ್ಮಾತ್ ಗಾಡಿ ಅಂಚಿ ಪೋಂಡಲ್ಲ. ತುಲೆ ತುಲೆ, ಏತ್ ಟ್ರಸ್ಟ್ ಉಂಟು ನಾನು. ಅಂಚೆ ಟ್ರಸ್ಟ್ ಉಂಡ ಗೊತ್ತ ಕೆವಿ ಗೊತ್ತಲ್ಲ. ಒಂದು ಒಂದು ಕಣ್ಣು ಪೂರ ರೋಡ್ ಇಪ್ಪುನಿ. ಕೆಬಿಗೂ ಒಂದು ಯಾನ್ ಐಕ್ ಪಿರ. ಒಳ ಪೋಡಿಗೆ. ಪೋಡಿಗೆ ಭಯಂಕರ ಇಂಕ್ ಮಸ್ತ್ ಪೋಡಿಗೆ. ಓಲ ಕೊಣದು ಓಲ ಪಾಡುವೆ. ಎಕಡೋರ ಇಂಚ ಕಣ್ಣೊಂದಂತೆ ಬೊಕಲ ಮನಸ್ಸಿಗೆ ಎಂಜಿ ಓಪನ್ ಅಂತ ಕುಲ್ಲೆ. ನಾನು ಇಂಬೆ ಇಂಚ ಕೊಣಪೇನೆ, ಇಂಬೇರೆ ಜೆತ್ತಿನಲ್ಲ, ಯಾನ್ ಜೆತ್ತಿಲ್ಲ. ಬೊಕ ಒಂಜಿ ದಾದ ಬನ್ನಡ ಒಂಜಿ ಗಾಡಿ ನೆಕ್ಸ್ಟ್ ಕಲ್ಪುನಾಂಡ ಒಂಜಿ ಉಂದು ಬರ್ಪುಂಡು, ಧೈರ್ಯ ಬರ್ಪುಂಡು. ಇಂಚಲ ಕೊಣೋಲಿ ಗಾಡಿ. ಕೆಲವು ಜನ ಉಲ್ಲೇರು ಒಟ್ರಾಸಿ ಕೊಣಪೇರೆ, ಇಂಚ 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 ಮಾಲೋದು ಮಾಲೋದು ಹೋಗ್ಲಿ. ಅಂಜನ ಎಲ್ಲ ಡ್ರೈವಿಂಗ್. ಅಪಗ ಎಂಚ ಹ್ಯಾಂಡಲ್ ಮನ್ಪೊಲಿ ಪೂರ ಗೊತ್ತಾಪುಂಡು. ಅಂಜನ ಎನ್ನ ಡ್ರೈವಿಂಗ್ ಎಡ್ಡೆ ಉಂಡು. ಬೊಕ ನಮ್ಮ ಒಂದು ಅಲರ್ಟ್ ಅದು ಉಪ್ಪೊಡು ಪನ್ಪುನಿ. ಏತ್ ಏಟ್ ಡ್ರೈವಿಂಗ್ ಮಂತನಲ್ಲ, ಎದುರುಡ್ದು ಬರ್ಪುನ ಎಂಚ ಪನ್ಪೆಂದು ಗೊತ್ತಾಪುಜದ. ಐಕೆ ಕೈತಲ್ ಕುಲ್ಲಿನ ಎಲ್ಲ ಅಲರ್ಟ್ ಆದಿಪ್ಪೊಡು. Alert ಆದಿಪ್ಪೊಡು. ಕೈಗಾರ ಕೊಡು ಜಪ್ಪರ ಮೇಲೆ. ಅಂದವೇ ಅಂದ್ ಬಂಜಿ ಫುಲ್ ಎಂಕ್ಲು ಜತೊಂದು ಬಂದಾಗ ಇಂಕೊಂಚೂರು ಪ್ರಾಬ್ಲಮ್ ಇತ್ತು ಎಂಚಿನ ವಾಮಿಟಿಂಗ್ ದ. ವನಸ್ ಮನ್ಪುನಗನೇ ಯಾನೊಂಚೂರು ತಿಂಗ್ ಮಂತದ ನೆಂಚ ಜತೊಂದು ಟರ್ನ್ ಇಡು ಪೋಯರೆ. ದಾಲ ಸಿಂಪ್ಟಮ್ ಇತ್ತು. ಆಂಡ ದಾಲ ಅತಿಜಿ. ಜನ ಕರೆಕ್ಟ್ ಆತಾರದಿಲ್ಲ. ಅದೇ, ಇಂಪ್ರೂವ್ಮೆಂಟ್ ಉಂಡಾ? ಇಂಪ್ರೂವ್ಮೆಂಟ್. ಇಂಚ ನಂಗೆ ಇಂಚ ಟರ್ನ್ ತಿರ್ತು ಜತ್ತದ ಇಂಚ ಇಂಚ ಟರ್ನ್ ಇಡು ಪೋನಾಗ ಇಂಕ್ ಭಯಂಕರ ಒಂದು ವಾಮಿಟಿಂಗ್ ಬಂತಿಲ್ಲ ಕನಿ ಫೀಲ್ ಆಪುಂಡು. ಅಂಚ ದಾಲ ಆತಿಜಿತ್ತೆ. ಒಂಚೂರು ಒಂಚೂರು ನಡು ನಡು ಒಂದು ಒಂದಿತ್ತು ತರೆ ಮೇಲೆ ಒಂದಿತ್ತು ತರೆ ಮೇಲೆ ನಂಗೆ ಇಂಚ ಸಿರಪ್. ಬಾಡ್ಲಿ ಎಲ್ಲೆ ಬಾಟ್ಲಿ ದೆತ್ತೊಂದು ಅವೇನು ಶೋಕ ಅಂಡ್ ಪರಿಹಾರ ಕೊಂಚ ಐಸ್ ಕ್ರೀಮ್ ಪೂರ ಉಂಡು ಸೇವೆ ಐಸ್ ಕ್ರೀಮ್. ನಿಜವಾದ ಸ್ಟಾಪ್ ಮಾಡ್ಬೋಣ ಐಸ್ ಕ್ರೀಮ್ ತಿನ್ಪುನ ದಯಪನ್ನಡ. ಮಿಲ್ಕ್ ಪ್ರಾಡಕ್ಟ್ ಅದು. ಮಿಲ್ಕ್ ಪ್ರಾಡಕ್ಟ್ ಅಲ್ಲ. ಬೊಕ್ಕ ಎಂಕ್ ಒಂಚೂರು ವೀಸಿಂಗ್ ದ ಪ್ರಾಬ್ಲಮ್ ಉಂಡು. ಅಂಚ ಅದು ದೆತೊನರ ಬಲ್ಲಿ ನನ. ಬೊಕ್ಕ ಉಂದುಲ ಯಾನ್ ಪರ್ಪುಜಿ, ಉಂದು ಯಾನ್ ದೆತೊನ್ನಿ. ದಯಪನ್ನಡ ಒಂಚೂರು ಬಾಯಿಗೆ ಪಾಟ್ನ ಕೊಟ್ಟೆ ದಾದನಲ್ಲ. ಇಂಚ ಪುಳಿಪುದು ಚಪ್ಪೆ ನೀರು ಬರ್ಪುನ ಅಡೆಗೆ ಸ್ಟಾಪ್ ಆಪುನ ಅಂಚ. ಅವೇ ಪೂರ ಸ್ಟಾಪ್ ಆಪುಂಡು. ಅವು ಏರು ಅನನ್ಯ ಆರ್ ಬಿ ಕಲ್ಪ. ಉಂದು ಪೂರ ಎಂಕ್ ನಿಜವಾದ್ಲ ಎಂಕ್ ಉಂದು ಪೂರ ಹ್ಯಾಬಿಟ್ ಇಂಚ. ಅಕ್ಕಲು ಜೋಕುಲು ಇಂಚ ಪತ್ತೊಂದು ಹೋಗ್ಬೇರಿ ಇಂಚ ಬಾಟಲ್ ಆಯ್ನ ತೂದು ತೂದು ಎಂಕ್ ಆಸೆ ಆವೊಂದಿತ್ತು. ಐಕೆ ಆಯ್ತೆ ಬನ್ನಾಗ. ಅವಲಾಕ್ಲ ಕೈಟ್ಲ ಇಲ್ಲಿ ಬಾಟಲ್ ಇಲ್ಲಿ ಪರ್ಸಡ್. ಅಂದಂದು ಎಲ್ಲೆಲ್ಲಿ ಬಾಟ್ಲಿ ಪೂರ. ಅಂದ್ ಪರ್ಸದ ಲೈಟ್ ಅಕ್ಲನ ರಜೆ ಅಂತ ಬ್ಯಾಗ್ ಜೂಚು ಜೂಚು ಬಂದದ್ದು. ಜ್ಯೂಸ್ ಜ್ಯೂಸ್. ಅಲ್ಲಿ ಇಲ್ಲೇ ಬಲೆ ಜೂಚು ಜೂಚು ಪಾಂಟ ಪಾಂಟ. ಪಾಂಟ. ಅಂಚ ಇಮೇರು ಪಿದಾಯಿ ಹೊಡ್ದು ಬಂದಾಗ ಒಂಜಿ ಮಲ್ಲ ಪ್ಯಾಕೆಟ್ ಲೇಸ್ ಬತ್ತ ಮತ್ತಿತ್ತೇರು. ಅವಲ ಪೂರ ಖಾಲಿ ಐತೆ. ಲೇಸ್ ಖಾಲಿ. ಲೇಸ್ ಓಪನ್ ಮಂತದ ಮಾತ್ರ ಎಂಕ್ ಗೊತ್ತು. ಮೊಲ್ಲ ಪ್ಯಾಕೆಟ್ ಮಸ್ತ್. ನಮ್ಮ ಈ ಮುಲ್ಪದಿ ಕುನಾತ್ ಎಲ್ಲೆಲ್ಲ ಪ್ಯಾಕೆಟ್ ಇಂಚ ಇರ್ತದೆ, ಮೊಲ್ಲ ಉದ್ದದ ಪ್ಯಾಕೆಟ್. ಅಂಚ ಓಪನ್ ಮಂತದನ್ನ ಮಾತ್ರ ಗೊತ್ತುಂಡು. ವಿದಿನ್ 10 ಮಿನಿಟ್ಸ್ ಆತ್ ಮಲ್ಲ ಪ್ಯಾಕೆಟ್ ಯಾನು ಒರ್ತಿ ತಿಂದದ್ದು ಖಾಲಿ ಬಂತದೆ. ಅವೇ ಲಾಸ್ಟ್ ಅಂಡ್ ಫೈ. ಆ ಬೊಕೊಂಜಿ ದಾದ ಬಂದ ನನ್ನ ಜೋಕ್ಲೆ ಎಕ್ಸಾಮ್ ಪೂರ ಅದು. ಮಾರನೇ ರಜೆ ಸ್ಟಾರ್ಟ್. ಮಾರನೇ ಬಿದ್ದ ರಜೆ. ಸೋಮವಾರ ದೊಕ್ಕ ಎನ್ನ ಫೇವ್ರೇಟ್ ದಿನ ಬರ್ಪುಡು. ದಸರಾ. ದಸರಾ. ದಸರಾಕ್ಕೆ ಫುಲ್ ತಿರ್ಗೋಡು. ಅದೇ ತಿರ್ಗೋಡ ಬುರ್ಚ. ದಸರಾ ಫುಲ್ ತಿರುಗಿ. ಏರಾಂಡಲ ದಸರಾಗ್. ಇದೇ ಹಿಡಿತಾನೆ ಊರು. ಇದೇ. ಬಲ್ಲಿ. ಉಡಿತಿನಕ್ಲೆ ಊರು ಬಲಿ. ಅವಳ ನಮ್ಮ ಕುಡ್ಲದ ಕುದ್ರೋಳಿದ ದೇವಸ್ಥಾನದ ಮೈಸೂರದ ಬುಕ್ಕ ನಮ್ಮ ಕುಡ್ಲನೆ. ಗಮ್ಮತ್. ಗಮ್ಮತ್ ಮಿಸ್ ಪೊಡ್ಚಿ. ಎಂಕಂತೂ ಮಸ್ತ್ ಇಷ್ಟ ದಸರಾ. ಓ ಫಂಕ್ಷನ್ ಬತ್ತನಲ್ಲ ಎಂಕ ಆತು ಒಂದು ಆಪುಜಿ. ಆಂಡ ದಸರಾ ಬನ್ನಾಗ ಒಂಜಿ ಎನರ್ಜಿ ಬೇದ ಇತ್ತಿನ ಪಂಜಿದ ಬಟರ್ಫ್ಲೈ In 500 meters, at the ಹೌದು ಹೌದು. ತೋಲೆ ಮುಲ್ಪದೊಂಜಿ ರೋಡ್ದ ಅವಸ್ಥೆ ತೋಲೆ. ಹಾ. ಮುರಣಿ ಬರ್ಸಾಗ ನೀರು ನೀರಾದ ಫುಲ್. ಕೆಸರು ನೀರು. ಕೆಸರು. ಕೆಸರು ನೀರು. ಅಂದ್. ಇತ್ತೆ ಮುಲ್ಪ ಧೂಳು. ಇತ್ತೆ ದೊಂಬುಗು ಧೂಳು. ದೊಂಬುಗು ಧೂಳು. ಫುಲ್ ಧೂಳು. ಹಾ. ಮುರಣಿ ಎಂಕಲ್ ಪೋಂದುಪ್ಪುನಾಗ ಈ ಧೂಳು ಬರಿಯರೆ ಬಳ್ಳಿ ಪಂಡದ ಅಕ್ಲು ನೀರ್ ಪಾಡೊಂದುಲ್ಲೇರು ಲಾರಿಡ್ ಅಂತದು. ಟ್ಯಾಂಕರ್ ನೀರು ಪಾಡೊಂದಿಲ್ಲ. ಅಂದ್. ಒಂಜಿ ಅವಸ್ಥೆದಲ್ಲೇ ಅವೇ ಬೇಲೆ. ಮುಕ್ಕುಲು ಒಂಜಿ ಮಣ್ಣು ಬರಂದಿಲ್ಲ ನೇಕ್ ಮಂಚುದೊಂದಾಂಡ ಅದೇ ಕಣಿ ತೊಳೆದು ಕೊಡ್ತುಂಡ ಮಣ್ಣು ಬೈದ್ವಾ ನೇಕ್ ಧೂಳು ಲಕ್ಕೇರ್ ಲಜ್ಜಂಡ್ ಒಂದು ಬಾ ಎಂಜ ಅನ್ಪೇರು ಕೆಸರು ಆಯರ್ ಲಜ್ಜಂಡ್ ಧೂಳು ಲಕ್ಕೇರ್. ಎಂಜ ಎದುರು ಬರ್ಪುನ ಗಾಡಿಯೇ ತೋಜುಜಿ ಆ ಧೂಳುಡು ಆತ ಧೂಳು. ಅಂಜೆ ಇತ್ತ ಇಂಚ ನಾನು ರಾತ್ರಿ ಎಂಚ ಇಪ್ಪು. ಆ? ಅದೇ ಮಟ್ರಾಸ್ ಎಂಜಿ ಬೇಲೆ ದಾದಾ ಅನ್ಪೆ. ಹಾ ಅಂದೆ ತೋಲೆ ಮುಲ್ಪ ರೋಡ್ಗು ಪೂರ ನೀರು ಪಾಡ್ದು ಪೋತೀರು ಧೂಳು ಬರಿಯರೆ ಬಳ್ಳಿ ಧೂಳು ಪಂಡದು. ಬರಿಯರೆ ಪಂಡ ಕೆಸರು ಬರ್ಪುನೇಕ್ ಕಣಿ ತೋಡಾಯರು. ಪಂಡ ಒಂದು ಸೊಲ್ಯೂಷನ್, ಎಡ್ಡೆ ಸೊಲ್ಯೂಷನ್ ಅದಲ್ಲ, ಎಡ್ಡೆ ಬ್ರಿಲಿಯಂಟ್. ಪೂರ ಜನಕ್ಕಲು ಪೂರ ಒಳ್ಳೆ ಇರುತ್ತೆ, ಮಸ್ತ್ ಬ್ರಿಲಿಯಂಟ್. ಏತು ದಿನ ನೀರು ಪಾಡ್ಯಾರ ದೇವರೇ ಅವರಿಗೆ ಗೊತ್ತು. ತೋಲೆ ಉದಾಗ ಪಾಡ್ತೀರಿ ನೀರು. ನೀರ್ದಿಲ್ಲ. ಒಂದು ಟ್ಯಾಂಕ್ ಅಡ್ ಬಾರ್ತೀನಿ ಕಾಂಡೆ ಎಂಕಲ್ ಪೋನಾಗ ಕೋಡೆ ಕಾಂಡೆ ಪಾಡು ಅಂತೀರಿ. ಇತ್ತ ಬಯ್ಯಡ ಅಂಚನ ನೀರೇತ್ ಪೋದಿಪ್ಪುಡು. ಟ್ಯಾಂಕರ್ ತೊಲೆ ಮೂಲೆ ಜಿಂಜ ಒಂದುಲ್ಲ. ಟ್ಯಾಂಕರ್ ತೊಲೆ ಓ ಸೈಡ್ ಒಂಜಿ ಟ್ಯಾಂಕರ್ ಉಂಡು, ನೀರ್ದ ಟ್ಯಾಂಕರ್. ನೀರು ಜಿಂಜ ಉಂಡು ಅವಸದ. ಅಂದಲೆ ಪಂಪ್ ಅಂತ. ನೀರು ಜಿಂಜ ಒಂದುಲ್ಲ. ನೀರು ಪಂಡ ಇಜ್ಜಿನ ಈ ನೇಟ್ ರೋಡ್ ತುಳು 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 ಎದುರು ತುಳು ಧೂಳು ಲಕ್ಕಣ ಅವಸ್ಥೆ ತುಳು. ಅವಳು ನೀರು ಪಾಡಿನ ಅವಳು ಪಾಡ ಬಿಲ್ಕುಲ್ ತೋಜಿನ ಇಜ್ಜಿ. ಇತ್ತ ಪಗೆಲ್ಡ್ ತೋಜಿ ನಾವು ರಾತ್ರಿ ಎಂಚ ರಾತ್ರಿ ಮೈಂದಲ ಉಪ್ಪುಂಡು. ಅದು ಮೈಂದಲ ಒಂಜಿ ಗಾಡಿ ದಾಕಲು ದೀವಡೆ ಎದುರು ಗಾಡಿಯ ತೋಜಿ ಆತು ಧೂಳು. ಪಂಡ ಅವು ಕೆಸರು ಪೂರಾ ರೋಡ್ ಉಪ್ಪುನಿ ಇಂಜಿನ ಕೆಸರು ಉಪ್ಪುನಿ ರೋಡ್. ಒಂಜಿ ಪಂಪ್ ಕೆನ್ನಕ್ಲೆಚ್ಚೇರು. ಕೆನ್ನಕ್ಲದ ಇಂಜಿನಿಯರ್ ನಕ್ಲಪ್ಪ ಫಾಲ್ಟ್. ಅಂದ್. ಇಂಜಿನಿಯರ್ ನಕ್ಲು ಕರೆಕ್ಟ್ ಅದು ನೀನು ತೂಂದು ತುಳಿದೆ ಧೂಳುಗು ಎದುರುಡು ದಾಲ ತೋಜಿ. ತೋಜಿ ಅಂದಲ್ಲ. ಇನ್ನ ಕೆಲವು ಜನ road light ಓಲು. ಬಾರ್ದು ಬರೋದಿಲ್ಲ ಟೂ ವೀಲರ್ ದಾಕಲು. ರೋಡ್ ಓಲು ಗಾಡಿ ಓಲು ದಾಲ ತೋಜಿ ಧೂಳುಗು ತುಳಿ ಅವಸ್ಥೆ. ಇಂದು ಬೋರ್ಡ್ ಒಂದೇ ಮಂತಿನ ಪ್ರಾಬ್ಲಮ್ ಅನುಭವಿಸೋಣ ಅಂಚ ಆತನ ಅನುಭವಿಸೋಣ ಏರು ತುಲೆ ಗಾಡಿ ದಕ್ಕಲು ಅನುಭವಿಸೋಡು ಆತು. ತುಲೆ ತುಲೆ ಏತು ಧೂಳು ತುಲೆ. ಇಂದಕ್ಕೆ ನೀರು ಹಾಕಲಿ ಏತು ಮಾಡುವರಿಗೆ ನೀರು ಒಂಜಿ ಚೂರು ನೀರು ಬಾರ್ದು ಒಂಜಿ. ಅದ ಡೈಲಿ ಅದ ಡೈಲಿ ಮಾಡುವೆರ ಅದು ಇಂಚ daily- ಡೊಂಬು ಆತನ. ಡೈಲಿ ಎತ್ತಿರಿ ದೊಂಬು ಒತ್ತನತೆ ನೀರು ಬಾರ್ದವು. ನೀರು ಏತ್ ಕೊಡ್ತು ಊರಿಟ್ಟು. ಡ್ರೈ. ಗಾಡಿ ಬೋಣಾಕ ಡ್ರೈ ಆಪುಜ ದೊಂಬುದ ಬೆಟ್ಟಿಗೆ. ಅತ್ತೆ ಅಗ್ಲಿಗೆ ಬಣ್ಣ ಅಕ್ಲೆ ಎಂಜ ಅಕುಲ ಗೌರ್ಮೆಂಟ್ ಉಂದುಲ ಗೌರ್ಮೆಂಟ್ ಸರಿ ಆತದ. ಅತ್ತೆ ಬಸ್ ಗೌರ್ಮೆಂಟ್ ಇದೆ. ಡ್ರೈವರ್ ನಾಕ್ಲೆಗ್ ಸ್ಯಾಲ್ರಿ ಗೌರ್ಮೆಂಟ್ ಕೊಡ್ಬೋದು. ಬಸ್ the maintenance government the ಖರ್ಚು. ಅಂದ್. ಈ ರೋಡ್ ಉಡತ್ತು ವಾ ಕಚ್ಚಿಡ ರೋಡ್ ಉಡ್ ಪೋಂಡಲ ಉಂಡತ್ತ ಅಕ್ಲೆಗ್ ದಾಲಜಿ ವೈತ್ ಗಿಡ ಪೋಯಿರ ಅಕ್ಲು ಗೊತ್ತಾಂಡೆ. ಅಂದ್. ಇತ್ತ ತುಲೆ ಇತ್ತ ತೂಜಾರ ಮುರಾಣಿ ನಮ್ಮ ಕೆಸರ ಟೈನ್ ಅವೇ ಗಾಡಿ ಇದೆ. ಅವಾಗ ಗೌರ್ಮೆಂಟ್ ಗಾಡಿ. ಇತ್ತ ತುಲೆ ಪೋಪುನ ಪೆಟ್ಟು ತುಲೆ. ಇಂಚ ಪೋಪೆ. ಈ ಪ್ರೈವೇಟ್ ತಗ್ಲು ಪೂರ ಗಾಡಿನ ಬಂದೇ ಉಂಟು. ಯಾಕಂದ್ರೆ ಈ ರೋಡ್ ಪ್ರೈವೇಟ್ ತಗ್ಲು ಗಿಡ ತೇರುಂದಾಂಡ ಉಂಟು. ಅಕ್ಲು- ಮೇಂಟೆನೆನ್ಸ್ ಅಕ್ಲು ಬೆನ್ನಿ ನೀರು ಜಾಸ್ತಿ ಮೇಂಟೆನೆನ್ಸ್ ದೀವಡ. ಅಂದ್ ಅವಾಗ. पण ಆತ್ ಮೇಂಟೆನೆನ್ಸ್ ಬಾರು ಈ ರೋಡ್ ಪೋಂಡ್. ಹೆಂಗೈತೆ ಇಲ್ಲಾಗ ರೀಚ್ ಆಯ. ಎಂಕಲ ಮಿಡ್ಲ್ ಇಡು ಎಲ್ಲ ಉಂಟಿಜಿ ಸ್ಟಾಪ್ ಕೊಡ್ತಿಜ ಸೀದಾ ಇಲ್ಲಾಗ ಬರ್ತೀನಿ. ಮತ್ತೆ ಮಸ್ತ್ ಟಯರ್ಡ್ ಲಾತು ತುಲೆ. ನಮ್ಮ ಮನೆ ಪರ್ದೇಸ್ಲಕನೆ. ಅಂಚ ಅದು ಪುನಗ ಎಂಕಲ್ನ ವೀಡಿಯೋಸ್ ಇಕ್ಲೆಗ್ ಒಂಜಿ ಇಷ್ಟ ಆಂಡ ಲೈಕ್ ಕೊರ್ಲಿ, ಶೇರ್ ಮಾಡ್ರಿ, ಸಬ್ಸ್ಕ್ರೈಬ್ ಮಾಡ್ರಿ. ನೆಕ್ಸ್ಟ್ ವ್ಲಾಗ್ ತಿಕ್ವ, ಅಡೆ ಮುಟ್ಟ ಬೈ ಬಾಯ್.